ಆದ ಮಾತ ಬಂಧುಳೆಗ್ಲ ಸೊಲ್ಮೇಲು ತುಳುಲಿಪಿ ಕಲಿಕೆದ ಒಕ್ಕೂಟೋಡು ನಮ್ಮ ಮಾತ ಒಟ್ಟು ಸೇರದ ತುಳುಲಿಪಿನ ಕಲ್ತೊಂದು ಬೈದ ಇನಿ ವರ್ಗೊಳೇಡು ಮೂಜನೇ ತಾಯಿನಂಚಿತ್ತಿನ ಟವರ್ಗನ ನಮ್ಮ ಕಲ್ಪರೆ ಪ್ರಯತ್ನ ಮಲ್ಪುಗ ಮಾತೆಲ್ಲ ಪೆನ್ ಪೆನ್ಸಿಲ್ ದಾದಂಡಲ ಬುಕ್ ದೊಟ್ಟಿಗೆ ಬತ್ತೊಂದು ರೆಡಿಯಾದಿಪ್ಲೆ ಆರಂಭ ಮಲ್ಪುಗ. ಕನ್ನಡೋಡು ಟಾ ಎಂಚ ಬರೆಯೊಂದಿಲ್ಲ ಎಂಚ ನಮ್ಮೈತೆ ಮಾತು ಅಭ್ಯಾಸ ಮಲ್ತೊಂದಿಲ್ಲ ಅಂತ ಪನ್ನಾಗ ಈ ರೀತಿಯಾದ ಕನ್ನಡೋಡು ಟಾ ಬರೆಯೊಂದಿಲ್ಲ. ಮುಂದೇನು ತುಳು ಲಿಪಿಟಿ ಎಂಚ ಬರೆಯೋಳಿ ಎಂಚ ಬರೆಯೊಂದುಲ್ಲೇರು ಎಂಚ ಕ್ರಮ ಉಂಡು ಒಂದು ಪನ್ನಾಗ ಮಸ್ತ್ ಸುಲಭಡುಂಡು ಕಲ್ಪರೆಲ್ಲ ಮಸ್ತ್ ಸುಲಭ ಉಂಡು. ಎಂಚ ಅಂದು ಪನ್ನಾಗ ಒಂದು ಸುಲಭಡು ನಮಕ್ ನೆನಪುದೀವರೆಲ್ಲ ಮಸ್ತ್ ಸುಲಭ ಇಪ್ಪುನಂಚಿತ್ತಿನ ವ್ಯವಸ್ಥೆಡು ಇಪ್ಪುನಂಚಿತ್ತಿನ ಅಕ್ಷರ ಟವರ್ಗದ ಸುರುತ ಅಕ್ಷರ ಟ ಅಲ್ಪಪ್ರಾಣ ಟ ಈ ರೀತಿಯಾದ ಉಂಡು. ಕಲ್ಪರೆ ಏರೆಗ್ಲ ಬಂಗಜ್ಜಿ ನೆಂಪುದೀಯರ್ಲ ಬಂಗಜ್ಜಿ ಪೋಯಿ ಸರ್ತಿದ ಕ್ಲಾಸ್ ಇಡಂದಾನಾಗ ನಮ್ಮ ಚಾಚಾ ಜಾಜಾ ಒಂದು ಮಾತ ಕೆಲವು ಮಾತ ಅಕ್ಷರ ಚೂರು ಬಂಗ ಇತ್ತಿನಂಚಿತ್ತಿನ ಆಂಡ ಒಂದು ಮಸ್ತ್ ಸುಲಭದ ಅಕ್ಷರ ಅಂಚಾದಿಪ್ನಾಗ ಖುಷಿಟ್ ಕಲ್ಪನಾಗ ರಪ್ಪ ನೆನಪೂರಿ ಉಂಡು. ಅವೇ ಅಯ್ಯೋ ಒಂದೇನು ಕಲ್ಪೋಡ ಬಂಗ ಉಂಡತ ಅಂದ ಎನ್ನಾಗ ಅವು ದೂರ ದೂರ ಪೋಪುಂಡು. ಒಂದು ಸುಲಭ ಉಂಡಿಯ ಕಲ್ಪಕ ಅಂತ ಪನ್ನಾಗ ಮಾತೆಲ್ಲ ಸುಲಭ ತೋಜುಂಡು. ಅಂಚಾದಿಪ್ನಾಗ ತುಳು ಲಿಪಿತ ಟ ಅಕ್ಷರ ಈ ರೀತಿಯಾದುಂಡು. ಒಂದು ವೈಕ ಸಿಮಿಲಾರಿಟಿ ಉಂಡು ಎಂಚ ಒಂದೇ ನೆನಪುದಿಯೋಲಿ ಇಂದು ಪನ್ನಾಗ ಒಂದು ದಾದ ಇಂಗ್ಲೀಷದ ಎಸ್ ಅಕ್ಷರ ಟ ಈಸ್ ಸಿಮಿಲಾರಿ ಆದ ವೈಕುಂಡು ಪನ್ನಾಗ ಇಂಗ್ಲೀಷದ ಎಸ್ ಅಕ್ಷರಗೂ ಮಸ್ತ್ ಕೈತೊಲಿತ್ತಿನ ವ್ಯವಸ್ಥೆ ಟ ಅಕ್ಷರ ಉಂಡು. ಈರೆಗ ಚೂರು ತೂನಾಗ ವ್ಯತ್ಯಾಸ ತೋಜಿದಿಪ್ಪರೆ ಅವು ಕೆಲವೆಟ್ಟು ಮಾತ ಚೂರು ಇಂಚ ಬರೆಪೇರು ಆಂಡ ಒಂದು ನಾರ್ಮಲ್ ಆದ ಇಪ್ಪುನಂಚಿತ್ತಿನ ವ್ಯವಸ್ಥೆ ಆರಂಭ ಮಿತ್ತಡೆ ಮಲ್ಪುನಿ ಎಸ್ ಅಕ್ಷರನ ಖಾಲಿ ಇಂಚನೇ ಬರೆಯಪ್ಪ ಮಾತ್ರ ಒಂದೇಂಚೂರು ಮೋಡಿಯಾದ ಬರೆಯಪ್ಪ ಮಿತ್ತರದ ಆರಂಭ ಮಲ್ತದ ಕೂಡ ಇಂಚ ಮಿತ್ತುಬೋದು. ಈ ರೀತಿಯಾದ ಬನ್ನಾಗ ತುಳುತ ಟ ಅಕ್ಷರ ಬರೆಯಲಕ್ಕಾಂಡ್ ಕುಡೊರ ಬರೇಕ ಐತ ಮಿತ್ತೇ ತಿದ್ದಗ ಬಾಯಿಡು ಪನೊಂದು ಬರೇಕ ಟವರ್ಗದ ಸುರೂತ ಅಕ್ಷರನ ಬರೆಯೊಂದುಲ್ಲ ಹ್ರಸ್ವ ಟಕಾರನು ಬರೆಯೊಂದುಲ್ಲ ಅವು ಎಸ್ ಅಕ್ಷರ ಬರೆಯಲಕ್ಕನೇ ಉಂಡು ಇಂಗ್ಲೀಷದ ಎಸ್ ಅಕ್ಷರನ ಬರೆಯಲಕ್ಕ ಉಂಡು ಆಂಡ ಚೂರು ಬೆಂಡಾದ ಪೋಯಲಕ್ಕ ರೀತಿ ನಮಗೆ ತೋಜುಂಡು. ಸಪ್ರೇಟ್ ಆದ ಬರೆಯನಾಗ ಎಂಚ ಅಂದ ಪನ್ನಾಗ ಚೂರು ಮಲ್ಲೆ ಮಲ್ತು ಬರೆಯಪೆ ಮಾತೆರಗ್ಲ ತೋಜಲಕ್ಕ ಟ ಅಕ್ಷರ ಬರೆಯೊಂದುಲ್ಲ ಟ ಕುಡರ ಬರೇಕ ಹ್ರಸ್ವ ಟ ನಮಕ್ ಕನ್ಫ್ಯೂಷನ್ ನೆಟ್ಟು ಚೂರು ಆವರೆ ಸಾಧ್ಯತೆ ಉಂಡು. ಒಲ್ಪ ಅಂದ ಪನ್ನಾಗ ಕಾಗುಣಿತ ಮಾತ ಬತ್ತದ ಒತ್ತಕ್ಷರಗಳು ಬನ್ನಾಗ ಚೂರು ವ್ಯತ್ಯಾಸ ಆವರೆ ಚೂರು ಸಂಶಯ ಬರರೆ ಸಾಧ್ಯತೆ ಉಂಡು. ನಮ್ಮ ಸಾಮಾನ್ಯವಾದ ಬಳಕೆ ಮಲ್ಪನಂಚಿತ್ತಿನ ಒಂಜಿ ಅಕ್ಷರ ಒಂಜಿ ಪದ ದಾದ ಪನ್ನಾಗ ತಿಗಲ್ದ ಕಟ್ಟ ಅತ್ ನೀರಿಗೆ ಕಟ್ಟ ಕಟ್ಟುನಿ ಅಂಚನ ಈ ಕಟ್ಟದಾದ ನಮ್ಮ ಕಾ ಸುರುಕೆ ಕಲ್ತದ ಕಾ ಎಂಚ ಉಂಡು ಈ ರೀತಿ ಅದುಂಡು ಟ ಎಂಚ ಉಂಡು ಈ ರೀತಿ ಅದುಂಡು ಆಂಡ ಒತ್ತಕ್ಷರ ಬರೆಯನಾಗ ಇಂಚ ಆಪುಂಡು ಅಂತ ಪನ್ನಾಗ ಸೇರ್ಪಾದ ಬರೆಯುವಂದಾಂಡ ಒತ್ತಕ್ಷರ ಬರೆಯನಾಗ ಈ ರೀತಿಯಾದ ಟ ಅಕ್ಷರ ಬರ್ಪುಂಡು. ಒಂದು ದಾದ ಟಾಕ್ ಟ ಅಡಿಯೊತ್ತು ಬನ್ನಾಗ ಇಂಚ ಆಪುಂಡು ಬುಡ್ಪಾದ ಬರೆಪನಂದಾಂಡ ಒಂಜಿ ಟ ಅಕ್ಷರ ಐತಡಿಟ್ಟು ಕುಡುಂಜಿ ಟ ಅಕ್ಷರ ಒಂದು ಕಟ್ಟ ಬರೆಯಲಕ್ಕಾಂಡು ಕನ್ನಡ ಈ ರೀತಿಯಾದ ಬರೆಯಪ್ಪ ತುಳು ಲಿಪಿಟ್ಟು ಈ ರೀತಿಯಾದ ಬರೆಯಪ್ಪ ಅವು ಜೋಡಣೆ ಆದ ಬತ್ತನಂದಾಂಡ ಕೆಲವೆಟ್ಟ ಇಂಚಲ ತೋಜಾರೆ ಸಾಧ್ಯತೆ ಉಂಡು. ಜೋಡಣೆ ಆದ ಬನ್ನಾಗ ಇಂಚ ತೋಜುಂಡು ಕನ್ಫ್ಯೂಷನ್ ಆವದೆ ದಾದನೊಂಜಿ ಬಳ್ಳಿದ ಲೆಕ್ಕ ಉಂಡು ಒಂದೆನ್ನೊಚ್ಚಿ ಅವು ಟಕಾರ ಅಡಿಯೊತ್ತು ಬತ್ತಿನ ಇರ್ದಾವರ ಈ ರೀತಿಯಾದ ನಮಗೆ ತೋಜಾರೆ ಸಾಧ್ಯತೆ ಉಂಡು. ಮಾತ್ರ ಸಾಮಾನ್ಯ ಅಕ್ಷರ ಈ ರೀತಿಯಾದುಂಡು. ಗ್ರಂಥಲಿಪಿಟಿ ಎಂಚ ಉಂಡು ಒಂದು ಚಿಂತನೆ ಮಲ್ಪನಾಗ ಐತ ಬಗ್ಗೆ ಆಲೋಚನೆ ಮಲ್ಪನಾಗ ಗ್ರಂಥಲಿಪಿಟ್ಟು ನಮಕ್ ನನಲ ಒಂದು ಅಡ್ಡ ಬತ್ತಿಲಕ್ಕ ತೋಜುಂಡು ಎಸ್ನ ಅಡ್ಡ ಬರೆಯಲಕ್ಕ ತೋಜುಂಡು ಎಂಚ ಅಂದ ಪನ್ನಾಗ ಈತು ನಮಕ್ ಬೆಂಡಾಯಲಕ್ಕ ತೋಜುಂಡು ಗ್ರಂಥಲಿಪಿಟ್ಟು ಮನಸ್ಸಿದು ತೂನಾಗ ಕನ್ಫ್ಯೂಷನ್ ಆವರೆ ಸಾಧ್ಯತೆ ಉಂಡು. ಒಂದು ದಾದ ಮಾರೆ ಒಂಜೆ ಲಕ್ಕ ಉಂಡು ಒಟ್ಟು ದಾದನ ಪೋಯಲಕ್ಕ ಉಂಡು ತೋಜುಂಡು ಆಂಡ ನಮ್ಮ ಇತ್ತೆ ಉಪಯೋಗ ಮಲ್ಪನಾ ಲಿಪಿ ಈ ರೀತಿಯಾದುಂಡು.
ಗ್ರಂಥಲಿಪಿತ್ ಈ ರೀತಿಯಾದ ಉಂಡು ಒಂದೇ ಅಕ್ಷರನ ಚೂರು ಅಡಿಗೆ ಬೆಂಡು ಮಲ್ತಂಡ ಈ ರೀತಿಯಾದ ಉಂಡತೆ ಅವು ಗ್ರಂಥಲಿಪಿಡಿಪುನಂಚಿತ್ತಿನ ವ್ಯವಸ್ಥೆ ಅಂಚಾದಿಪ್ಪನಾಗ ಟವರ್ಗದ ಸುರೂತ ಅಕ್ಷರ ಟ ಈ ರೀತಿಯಾದ ಉಂಡು. ನನ ರಡ್ನೇ ಅಕ್ಷರ ಠ ಟ ಠ ಠಗರು ಮಾತ ಪನ್ ಬರೆಯದ ಉಪಯೋಗ ಮಲ್ಪನಂಚಿತ್ತಿನ ಅಕ್ಷರ ಅವು ಕನ್ನಡಡ್ ಈ ರೀತಿಯಾದ ಉಂಡು. ನೆತ್ತಲೆಕನೆ ಮಸ್ತ್ ಸುಲಭಡ್ ಮನಸ್ಸಿಗೆ ನೆಂಪುದಿಯವರೆ ಇಪ್ಪನಂಚಿತ್ತಿನ ಕುಡಂಜಿ ಅಕ್ಷರ ಈ ಅಕ್ಷರ. ತುಳುಲಿಪಿಟಿ ಎಂಚ ಉಂಡು ಒಂದೇ ವಿಷಯ ಎಂಚ ಒಂಜಿ ವೃತ್ತ ಬರೆಪಿನಿ ನಡೋಟು ಒಂಜಿ ಬಿಂದು ಪಾಡುನು ದಾಲ ಬಂಗೈಜಿ ಅಂಚಾದಿಪ್ಪನಾಗ ಕನ್ನಡದ ಅಕ್ಷರದ ಮಿತ್ತದ ಒಂಜಿ ಭಾಗನ ವರೆಸಂಡ ತುಳುತ ಅಕ್ಷರ ಅಂಡ್ ಅಂಚಾದಿಪ್ಪನಾಗ ಅಪನಗಲ ಅಕುಲ್ಲ ಇಪ್ಪರ ಯಾವು ಅಕಲೆಗೆ ನೆಂಪುದಿಯವರೆ ಮಾತ ಕಲ್ತಿನಕ್ಲೆ ತೆರೆದಿನಕ್ಲೆ ಇತ್ತೀನಿ ಆಂಡಲ ಚೂರು ಸುಲಭ ಇಪ್ಪಡ ಪಂಡದ ಈ ವ್ಯವಸ್ಥೆ ಮಲ್ದಿಪ್ಪರ ಯಾವು ಕನ್ನಡದಿಂದ ಈ ರೀತಿಯಾದಿತ್ತಂಡು ಆಂಡ ತುಳುಟು ಬರೆನಗ ಈ ರೀತಿಯಾದ ಮಲ್ತೆರು. ಬಂಗದಾಲ ಇಜ್ಜಿ ಒಂಜಿ ವೃತ್ತ ಬರೆಪಿನಿ ನಡೂಟು ಒಂಜಿ ಬಿಂದು ಪಾಡುನಿ ಒಂದು ಟವರ್ಗದ ರಡ್ಡೆ ಅಕ್ಷರ ಆಯನಂಚಿತ್ತಿನ ಠ ಅಕ್ಷರ ಈ ರೀತಿಯಾದ ಉಂಡು. ತುಳುಲಿಪಿಟಿ ಈ ರೀತಿಯಾದ ಉಂಡು. ಕುಡರ ಒತ್ತು ಬರೇಕ ಅವನ ನನಲ ಗಟ್ಟಿ ಆಪುಂಡು ಸುಲಭ ಉಂಡು ನನಲ ಮನಸ್ಸು ಗಟ್ಟಿ ಆಪುಂಡು ಒಂಜಿ ವೃತ್ತ ಬರೆಯ ಆಯ್ತ ನಡೂಟು ಒಂಜಿ ಬಿಂದುನು ಕೊರಿಯ ಅಪನಗ ಟವರ್ಗದ ಮಹಾಪ್ರಾಣದ ಅಕ್ಷರ ಈ ರೀತಿಯಾದ ಠ ಬರೆಯಲಕ್ಕ ಅಂಡ್ ಕುಡರ ಬರೆಯೊಂದುಲ್ಲ ಮಹಾಪ್ರಾಣ ಠ ಅಕ್ಷರ ಬರೆಯೊಂದುಲ್ಲ ಠ ಠ ಠಗರು ಬರೆಯಪನಂಚಿತ್ತಿನ ವ್ಯವಸ್ಥೆಡ್ ಠ ಅಕ್ಷರ ಈ ರೀತಿಯಾದ ಉಂಡು. ಸುಲಭದಾದ ಅಂದು ಪನ್ನಗ ಕುಡಂಜಿ ವಿಷಯ ಸುಲಭದಾದ ಅಂದು ಪನ್ನಗ ಒಂದು ಪೂರ್ವಲಿಪಿಟ ಇತ್ತಿನಂಚಿತ್ತಿನ ಗ್ರಂಥಲಿಪಿಟ್ಲ ಒಂದೇ ರೀತಿಯಾದ ಉಂಡು. ವೃತ್ತ ಬರೆಪಿನಿ ನಡೂಟು ಒಂಜಿ ಬಿಂದು ಪಾಂಡ ಗ್ರಂಥಲಿಪಿಟ ಇಪ್ಪನಂಚಿತ್ತಿನ ಠ ಅಕ್ಷರಲ ಈ ರೀತಿಯಾದ ಉಂಡು. ಅಂಚಾರ್ದ ಇಪ್ಪನಗ ರಡ್ಡು ಅಕ್ಷರ ಸುಲಾಬಡ್ ಕಲ್ತಿಲಕ್ಕ ಅಂಡ್ ನನ್ನ ಮೂಜಿನೇತ ಟ ಠ ಡ ಒಂದು ಕನ್ನಡದ ನಮ್ಮ ಬರೆಯಪ್ಪನಂಚಿತ್ತಿನ ಡ ಅಕ್ಷರ ಕನ್ನಡದ ಡ ಅಕ್ಷರ ಇಂಚ ಬರೆಯಪ್ಪ ಒಂದು ಮಾತ್ರ ಸಿಮಿಲಾರಿಟಿ ಇಜ್ಜಿ ಮನಸ್ಸದಿಲೆ ಒಂದು ಮಾತ್ರ ತುಳು ಲಿಪಿಟ್ ಸಿಮಿಲಾರಿಟಿ ಇಜ್ಜಿ ಮನಸ್ಸದಿ ಇದು ಕಲ್ಪುಗ ದಾದಾ ಅಂದು ಪನ್ನಗ ಕನ್ನಡದ ನಮ್ಮ ಬಾ ಇಂಚ ಬರೆಯಪ್ಪ ನೆಂಪುದಿಯವರ ವ್ಯವಸ್ಥೆ ಉಂಡು ಬಾ ಇಂಚ ಬರೆಯಪ್ಪ ಅಂದು ಪನ್ನಗ ಒಂದು ನಮ್ಮ ಕನ್ನಡದ ಬಾ ಬರೆಯಪ್ಪನಂಚಿತ್ತಿನ ವ್ಯವಸ್ಥೆ. ತುಳುಟು ಡಾ ಅಕ್ಷರನ ನೆಕ್ಕು ಸರಿಯಾದ ವ್ಯವಸ್ಥೆ ಮಲ್ತದೀತೆರು ಎಂಚ ಉಂಡು ಡಾ ತುಳುತ ಡಾ ಅಕ್ಷರ ಎಂಚ ಉಂಡು ಒಂದು ಪನ್ನಗ ಒಂದು ತುಳುತ ಡಾ ಅಕ್ಷರ ಎಂಚ ಉಂಡು ಒಂಜಿ ಕಡೆಟ್ ಆರಂಭ ಮಲ್ತದ ಮಿತ್ತು ಬೋದು ತಿರ್ತು ಬನ್ನಗ ಮೂಲ ಸುರುಳಿಜ್ಜಿ ಸುರುಳಿಪ್ಪಂದೆ ಕೂಡ ಅಂಚನೆ ಮಿತ್ತು ಪೋದು ಉಂತಾಯ ನಡೆಗೆ ತುಳುತ ಡಾ ಅಕ್ಷರ ಕಲ್ತಿಲಕ್ಕಾಂಡ್. ಡಮರು ಮಾತ ಬರೆಯಪ್ಪನಂಚಿತ್ತಿನ ಡ ಅಕ್ಷರ ಕನ್ನಡ ಇಂಚಾಂಡ ತುಳುಟು ಇಂಚ ಉಂಡು. ಕುಡರ ಬರೇಕ ಆರಂಭ ಮಲ್ತದ ಟವರ್ಗದ ಮೂಜನೇ ಅಕ್ಷರನ ಬರೆಯೊಂದುಲ್ಲ ಡ ಅಕ್ಷರನ ಬರೆಯೊಂದುಲ್ಲ ನಡೂಟು ಕಾಪಿ ಬರೆಯಲಕ್ಕಂದಾಂಡ ನಡೂಟು ಆರಂಭ ಮಲ್ತದ ಮಿತ್ತು ಪೋದು ಮಿತ್ತದ ಸಾಲಗದಾದ ಕೂಡ ತಿತ್ತದ ಸಾಲಗ ಬತ್ತದ ಮೂಲು ಸುರುಳಿನ ಕೊರಂದೆ ಮಿತ್ತು ಪೋದು ಉಂತಾಯ ನಡೆಗೆ ತುಳುತ ಡ ಅಕ್ಷರ ಕಲ್ತಿಲಕ್ಕಾಂಡ್. ಕಾಪಿ ದೀದು ಬರೆಯಪ್ಪನಂದಾಂಡ ವ್ಯವಸ್ಥೆ ಎಡ್ಡೆ ಆಂಡ ಆಯ್ತಾ ನಿಯಮಕ್ಕೆ ಸರಿಯಾದ ನಮ್ಮ ಬರೆಯೊಂದು ಪೋಂಡ ಅವು ಮಸ್ತ್ ಸುಲಭ ಆಪುಂಡು ಮಸ್ತ್ ಪೊರ್ಲ ಆಪುಂಡು ಮಾತ್ರ ನೆಂಪುದಿವನ್ಲೆ ಮಾತಾಕ್ಷರಲ ಸಾಲಿಗೆ ಸರಿಯಾದೇ ಬರ್ಪುಜಿ ಒಂದೇ ರೀತಿಯಾದ ಕಲ್ತನಂದಾಂಡ ಇತ್ತೆ ಉಪಯೋಗಪಿನಂಚಿತ್ತಿನ ಲಿಪಿಟ್ ನಮ್ಮ ಅವಿನ ಮುಂದುವರಿಸೋಂಡ್ರೆ ಸುಲಭ ಅವು ಆಂಡ ಗ್ರಂಥಲಿಪಿಕ್ ಅವು ಮಾತ್ರ ಈ ರೀತಿಯಾದಿಪ್ಪುಜಿ ಅಕ್ಳು ತಾಳೆ ಪತ್ರಡು ಬರೆಯರೆ ಸುಲಭ ಆಪಿಲಕ್ಕ ವ್ಯವಸ್ಥೆ ಮಲ್ತೊಂದು ಪೋತೇರು ಅಂಚಾದಿಪ್ಪನಾಗ ಇಟ್ಟು ವ್ಯತ್ಯಾಸ ಬರೋ ಸಾಧ್ಯತೆ ಉಂಡು ಆಂಡ ಸುಲಭಡೆ ನಮ್ಮ ಈ ರೀತಿಯಾದ ವ್ಯವಸ್ಥೆನ ತೂವನೊಲಿ ನಡುತ ಸಾಲಡ್ ಆರಂಭ ಮಲ್ತದ ತಿರ್ತು ಬರ್ತದೆ ತಿರ್ತುಡು ಸುರುಳಿ ಕೊರಂದೆ ಮಿತ್ತು ಪೋದು ಉಂತಾಯ ನಡೆಗೆ ತುಳುತ ಡ ಅಕ್ಷರ ಕಲ್ತಿಲಕ್ಕಾಂಡ್. ಗ್ರಂಥಲಿಪಿಟ್ಲದಾಲ ವ್ಯತ್ಯಾಸ ಇಜ್ಜಿ ಅವು ಮಸ್ತ್ ಸುಲಭಡೆ ಒಂದೇ ರೀತಿಯಾದ ಮಕ್ಕ ಒದಗಿಸಾದ ಕೊಡ್ತೇರೆ ಅವು ಒಂದೇ ರೀತಿಯಾದ ಉಂಡು ಎಂಚಾಂದು ಪನ್ನಗ ಒಂದು ಗ್ರಂಥಲಿಪಿಡ್ಲ ಒಂದು ಸೇಮ್ ಆದುಂಡು ಒಂದೇ ರೀತಿಯಾದ ಉಂಡು ಅಂಚರ್ದ ಅವರ ತುಲೆ ಮಾತಲ ಸಿಮಿಲರ್ ಆದೇ ಉಂಡು ಅಂಚರ್ದ ಅವರ ಒಂದೇ ನೆಂಪುದಿಯವರೆ ಬಂಗ ಇಜ್ಜಿ ಮಾತ್ರ ಕಲ್ಪನ ನಮ್ಮ ಜವಾಬ್ದಾರಿ ನಮ್ಮ ಧರ್ಮ ನಮ್ಮ ಲಿಪಿಟ್ ನಮ್ಮ ಲಿಪಿನ್ ನಮ್ಮ ಕಲ್ಪನ ನಮ್ಮ ಧರ್ಮ ಅಂಚಾದಿಪ್ನಾಗ ಮೂಜಿ ಅಕ್ಷರ ಒಂದೇ ರೀತಿಯಾದ ನಮಕ್ಕೆ ವ್ಯವಸ್ಥೆ ಮಲ್ತು ಕೊಡ್ತೇವೆ. ನಾಲ್ನೇತ ಅಕ್ಷರದಾದ
ಟವರ್ಗದ 4ನೇ ಅಕ್ಷರದಾದ ಅಂದಕ್ಕೆ ಎನ್ನಗ ಡಕಾರದ ಮಹಾಪ್ರಾಣ ರೂಪ ಢ ಒಂದು ಕನ್ನಡ ನಮ್ಮ ಢ ಬರೆಯಪಣ ಚಿತ್ರ ವ್ಯವಸ್ಥೆ ತುಳುಟಿಗೆ ಎಂಚ ಬರೆಯಪ ಅಂದ ಪನ್ನಗ ಒಂದೇ ವಿಷಯನ ಮುಂದುವರಿಪುನಿ ಮುರಾನಿ ಚ ಛ ಬರೆಯನಾಗ ಕಾಲಿ ಒಂಜಿ ಸುರುಳಿ ಕೊರಿಯತೆ ಅವಿನೇ ನೆಂಪುದಿವನ್ಲೆ ಮೂಲ ಆತೆ ಡಾ ಬರೆಯಲಕ್ಕನೇ ಬರೆಪಿನಿ ಹೃಸ್ವ ಡಾ ಬರೆಯಲಕ್ಕನೇ ಬರೆಪಿನಿ ಆಂಡ ಮಿತ್ತು ಪೋದು ಮೂಲು ಸುರುಳಿ ಕೊರಡು ಅಪನಾಗ ತುಳುತ ಡಾ ಅಕ್ಷರನು ಢ ಅಕ್ಷರನು ನಮ್ಮ ಕಲ್ತಿಲಕ್ಕಾಂಡ್ ಎಂಚ ಬಾ ಅಕ್ಷರದಲಕನೆ ನಮ್ಮ ಹೃಸ್ವ ಡಾನ್ ಕಲ್ತದ ಆಂಡ ಹೃಸ್ವ ಡಾತಲಕನೆ ಮುಂದುವರಿಪಾದ ಮೂಲೊಂಜಿ ಅಕೇರಿಗೊಂಜಿ ಸುರುಳಿ ಕೊರ್ನಗ ಅಪನಗ ಮಹಾಪ್ರಾಣ ಢ ಅಕ್ಷರ ಕಲ್ತಿಲಕ್ಕಾಂಡ್ ಎಂಚ ಅಂದ ಪನ್ನಗ ಆರಂಭ ಮಲ್ತದ ಒಂಜಿ ಹದಾ ಸುರುಳಿ ಕೊರ್ರೆಜ್ಜಿ ಅಂಚನೆ ಮುಂದುವರಿತದೆ ನಡುಟ್ಲ ಸುರುಳಿ ಕೊರಂದೆ ಅಕೇರಿಯಾದ ಬತ್ತದ ಒಂಜಿ ಮೂಲು ಸುರುಳಿ ದೊಟ್ಟುಗು ಉಂತಾಯಂದಾಂಡ ಅಪನಗ ಢಕಾರ ಮಹಾಪ್ರಾಣನ್ ನಮ ಕಲ್ತಿಲಕ್ಕಾಂಡ್ ಎಂಚ ಕುಡರ ಐತಮಿತ್ತೈತಿದ್ದಗ ಢಕಾರ ಮಹಾಪ್ರಾಣ ಬರೆಯೊಂದುಲ್ಲ ಅವು ಹೃಸ್ವ ಢಕಾರದಲ್ಕನೆ ಬರೆಪಿನಿ ಅಕೇರಿಗೊಂಜಿ ಸುರುಳಿನ ಕೊರ್ಪಿನಿ ಪ್ರತ್ಯೇಕವಾದ ಬರೇಕ ಬೊಡಂಡ ಕಾಪಿಲೆಯಿಂದಲಕ ಅಭ್ಯಾಸ ಮಲ್ಪರೆಗೋಸ್ಕರವಾದ ಅಂಚ ಬರೇಕ ಮೂಲ ಆರಂಭ ಮಲ್ತದ ತೀರ್ತು ಬತ್ತದ ಮೂಲ ಸುರುಳಿ ಕೊರಂದೆ ಮಿತ್ತು ಪೋದು ಒಂಜಿ ಸುರುಳಿ ದೊಟ್ಟುಗು ಉಂತಾಯಂದಾಂಡ ಢಕಾರ ಮಹಾಪ್ರಾಣ ನಮಕ್ ಕಲ್ತಿಲಕ್ಕಾಂಡ್ ಮಿತ್ತು ಬರೆಯಲೆ ಅಭ್ಯಾಸ ಮಲ್ಪಲೆ ಗಟ್ಟಿ ಮಲ್ತೊನ್ಲೆ ಇತ್ತೆ ಗ್ರಂಥಲಿಪಿಟಿಗೆ ಎಂಚ ಉಂಡು ಒಂದು ತೆರಿಯರೆಪಿದಾಡ್ನಾಗ ಚೂರು ವ್ಯತ್ಯಾಸ ಉಂಡು ಎಂಚ ಅಂದ ಪನ್ನಗ ಮೂಲು ನಮ್ಮ ತೂಯಿಲಂ ಪ್ರಕಾರವಾದ ನಡೂತ ಭಾಗರ್ದ ಆರಂಭ ಆತಂಡತೆ ಆಂಡ ಗ್ರಂಥಲಿಪಿಟ ಅಂಚೆಜ್ಜಿ ಅವು ತಿರ್ತಿರ್ದೇ ಆರಂಭ ಲಕ್ಕ ತೋಜುಂಡು ಎಂಚ ಈ ರೀತಿಯಾದ ನಮಕ್ ಢಕಾರ ಮಹಾಪ್ರಾಣ ತೂವರೆ ತಿಕ್ಕೊಂಡು ಮೂಲು ನಡುತ ಲೈನರ್ದು ಕಾಪಿದಲ ಕಂದಾಣ ಮೂಲು ನಡುತ ಲೈನರ್ದು ಆರಂಭ ಆತಂಡು ಮೂಲು ಐಡ್ದಲ ತೀರ್ತು ಅಂಡೆ ಐಡ್ದಲ ತೀರ್ತು ಬತ್ತಿಪ್ಪುಂಡು ಅಂಚ ಬಂಡದ ತೀರ್ಥದ ಸಾಲಕ್ಕೆ ತಾಗದುಂಡು ಅಂದ್ಲತ್ತು ಆಯ್ತಾ ನಡುಟು ಬತ್ತು ಸೇರ್ಲಕ್ಕ ಮಸ್ತ್ ತೀರ್ಥದ ಆರಂಭ ಆದ ಮುಂದುವರಿಯದೆ ಕೂಡ ತೀರ್ತು ಬನ್ನಾಗ ಮೂಲು ಸುರುಳಿ ಕೊರಂದೆ ಮುಂದುವರಿಯದೆ ಅಕೇರಿಗೊಂಜಿ ಸುರುಳಿ ಕೊರ್ನಾಗ ಗ್ರಂಥಲಿಪಿಟಿಪ್ಪುಣಂಚೆತ್ತಿನ ಢಕಾರಕ್ಷರನ ನಮ್ಮ ಕಲ್ತಿಲಕ್ಕಾಂಡ್ ಇತ್ತೆ ಟವರ್ಗದ ಅಕೇರಿದ ಅಕ್ಷರನ ಕಲ್ಪರೆ ಪ್ರಯತ್ನ ಮಲ್ಪುಗ ಓವು ಟ ಠ ಡಾ ಢ ನಾ ಒಂದು ಕನ್ನಡ ಬರೆಯಪನಂಚಿತ್ತಿನ ವ್ಯವಸ್ಥೆ ನ ಒಂದೇ ರೀತಿಯಾದ ನೆಟ್ಟು ತುಲೆ 1 2 3 ಮೂಜಿ ಸುರುಳಿದ ಲೆಕ್ಕ ಬೈದಂಡು ಒಂದೇ ರೀತಿಯಾದ ನಮಗ ತುಳುಟ್ಲ ಚಿಕ್ಕರ ತಿಕ್ಕೊಂಡು ತೂವರೆ ತಿಕ್ಕೊಂಡು ಆಂಡ ಸುರುಳಿ ಒಲ್ಪ ಉಂಡು ಆಯ್ತ ಫಾರ್ಮೇಟ್ದಾದ ಚೂರು ವ್ಯತ್ಯಾಸ ಉಂಡು ತೂಕ ತುಳುಟು ನಾ ಬರೆಯಪುಣಂಚಿತ್ತಿನ ಕ್ರಮ ಒಂದು ತುಳುತಣ ವ್ಯತ್ಯಾಸದಾದ ಲಿಪಿಕ್ ಪೂರ್ವಲಿಪಿ ಇತ್ಯದ ಲಿಪಿಯಿಂದ ಆಲೋಚನೆ ಮಲ್ಪನಾಗ ಇತ್ಯದ ಲಿಪಿಟ್ ಇತ್ಯ ಉಪಯೋಗ ಮಲ್ಪನಂಚಿತ್ತಿನ ಲಿಪಿಟ್ ಸಾಮಾನ್ಯವಾದ ಬಳಕೆಡಿಪ್ಪುಣಂಚಿತ್ತಿನ ಲಿಪಿ ಅವು ಈ ರೀತಿಯಾದ ಉಂಡು ಕಾಪಿದ ಲೆಕ್ಕ ಬರೆಯಪನಂದಾಂಡ ತಿರ್ತಿರ್ದೆ ಆರಂಭ ಮಲ್ತದೆ ಸುರುಳಿ ಕೊಡ್ದು ಸುರುಳಿಜ್ಜಿ ಕಾಲಿ ಸುರು ತಿರ್ತು ಬರ್ತದೆ ಕುಡ ತಿರ್ತು ಬರ್ತದೆ ಅಕೇರಿ ಗಾನಾಗ ತಿರ್ತು ಬರ್ತನ ಅಂದಾಂಡ ಅಪನಗ ತುಳುತ ನ ಅಕ್ಷರ ಕಲ್ತಿಲಕ್ಕಾಂಡ್ ನಾ ಅಕ್ಷರ ಅಭ್ಯಾಸ ಮಲ್ತಿಲಕ್ಕಾಂಡ್ ಐತ ಮಿತ್ತೆ ಕುಡರ ಬರೇಕ ಸುರುಳಿದೊಟ್ಟಿಗೂ ಆರಂಭ ಮಲ್ತದ ತಿರ್ತಿರ್ದು ಮಿತ್ತು ಪೋದು ಸುರುಳಿಪ್ಪಂದು ಅಡೆಗೆ ಬಗ್ಗಾಯ ಕೂಡ ದುಂಬು ಪೋಯ ಕೂಡ ಬಗ್ಗಾಯ ಅಕೇರಿಗಾದ ಬಗ್ಗಾನಾಗ ತಿರ್ತದ ಸಾಲ್ದಡೆ ಮುಟ ಮಾತ್ರ ಉಂತಾಯ ಮುರಾನಿ ನ್ಯಾ ಬರೆಯನಾಗ ಆ ವಂಚನೆ ಮುಂದುವರಿದಿತ್ತಂಡು ಅದೇ ಮೂಲಂಚ ಮುಂದುವರಿಪರಿಜ್ಜಿ ಅಕೇರಿಗೆ ಬತ್ತದ ಅವರು ಉಂತಾಯ ನಡೆಗೆ ಆ ಅಕ್ಷರ ಎಂಡಾಪುಂಡು ಈ ಅಕ್ಷರ ನಾ ಅಕ್ಷರ ಇಂಚ ಹಣ ಮಾತ ಬರೆಯನಾಗ ಬರೆಯಪನಂಚಿತ್ತನ ನಕಾರ ಟವರ್ಗದ ಅಕೇರಿದ ಐನ್ಯಕ್ಷರ ನಕಾರ ತುಳು ಲಿಪಿಟ್ ಈ ರೀತಿಯಾದ ಉಂಡು ಆರಂಭ ಮಲ್ತದೆ ಮಿತ್ತು ಬೋದು ಅಡೆಗೊಂಜಿ ಬಗ್ಗಾದ ಕೂಡ 2ನೇ ಸಲ ಬಗ್ಗಾದ 3ನೇ ಸಲ ಬಗ್ಗಾದ ತಿರ್ತು ಬನ್ನಾಗ ತೀರ್ಥಕ್ಕೆ ಬತ್ತದು ಉಂತಾವನು ಅವು ಅಂಚಿಲ ಪೋಬುಜಿ ಬಲತ್ತಗ್ಲ ಪೋಬುಲಿ ಎಡತ್ತಗ್ಲ ಪೋಬುಜಿ ತೀರ್ಥ ಬತ್ತು ಅಡೆಗೆ ಉಂತುಂಡು ಒಂದು ಗ್ರಂಥಲಿಪಿಟ ಎಂಚ ಉಂಡು ಒಂದು ಪನ್ನಗ ಸುರುಳಿದೊಟ್ಟುಗು ಆರಂಭ ಆಪುಂಡು ಹೊರ ಬಗ್ಗದು ಉಂತುಂಡು ಕುಡರ ಬಗ್ಗದು ಉಂತುಂಡು ಮುಜಿನ ಸಲ ಬಗ್ಗದು ಬನ್ನಾಗ ಚೂರು ಇಂಚು ಬರ್ಪುಂಡು ಮುರ ನ್ಯಾ ಬರೆಯನಾಗ ಅವು ಮಸ್ತ್ ಇಂಚು ಬೈದಿತ್ತಂಡು ಮಾತ್ರ ಮೂಲು ಸುರುಳಿ ಮಾತ್ರ ವ್ಯತ್ಯಾಸ ಇತ್ತಂಡು ಮೂಲ ಅಂಚತ್ತು ಉಪಯೋಗ ಆಪಿನಂಚಿತ್ತಿನ ಲಿಪಿಟ್ ತೀರ್ಥಮುಟ ಬತ್ತದ ಮಾತ್ರ ಒಂದು ದಿಪ್ಪುಂಡು ಆಂಡ ಗ್ರಂಥ ಲಿಪಿಟ ಅನಗ
ಪುರಾತನ ಉಪಯೋಗ ಆಯನಂಚಿತನ ಲಿಪಿಟನ್ ದಾನಗ ಮಸ್ತ್ ತಿರ್ತು ಬತ್ತದ ಚೂರು ಎಡಬದಿಗೆ ಬೈದಿಪ್ಪುಂಡು ಒಂದು ತುಳುತ ಗ್ರಂಥಲಿಪಿತ ಅಕ್ಷರದ ಕ್ರಮ ಎಂಚ ಸುರಿದೊಟ್ಟುಗು ಆರಂಭ ಮಲ್ತದ ಮಿತ್ತು ಪೋದು ವರ ಅಡೆಗೆ ಬಗ್ಗಾದು ರಡ್ನೇ ಸಲ ಬಗ್ಗಾದು ಮೂಜನೇ ಸಲ ಬಗ್ಗ ತಿರ್ತು ಬತ್ತಿನಡೆಗೆ ಚೂರು ಮುಂದುವರಿದು ಇಡೆ ಬತ್ತು ಉಂತಾಯ. ಈ ರೀತಿಯಾದ ಟವರ್ಗದ ಐನು ಅಕ್ಷರಗಳು ನಮ್ಮ ಕಲ್ತೊಂದುಲ್ಲ. ಟ ಎಸ್ ಬರೆಯಲಕ್ಕ ಉಂಡು, ಗ್ರಂಥಲಿಪಿಟ ಚೂರು ವ್ಯತ್ಯಾಸ ಉಂಡು, ಬೊಗ್ಗಲ ಬಗ್ಗದುಂಡು. ಠ ಅಕ್ಷರ ಕನ್ನಡದಲ್ಕನೇ ಇಪ್ಪುನಿ, ಅವು ಸುರುಳಿ ಬರೆದು ಬಿಂದು ಕೊರ್ಪಿನಿ, ಅವು ವೃತ್ತ ಬರೆದು ಬಿಂದು ಕೊರ್ಪಿನಿ, ಅವು ಗ್ರಂಥಲಿಪಿಟ್ಲ ಅಂಚನೆ ಉಂಡು. ಡ ಅಕ್ಷರ ಬ ಅಕ್ಷರಗ ಇತ್ತೆ ನಮ್ಮ ಕನ್ನಡದ ಬ ಅಕ್ಷರಗ ಕೈತೋಲ್ ಉಂಡು. ಅಂಚನೆ ಢ ಅಕ್ಷರ ಅವೇ ರೀತಿಯಾದುಂಡು, ಅಕೇರಿಗೊಂಜಿ ಸುರುಳಿ ಕೊರ್ಪಿನಿ. ನಾ ಅಕ್ಷರಲ್ಲ ಅಂಚನೆ ಉಂಡು, ಒಂದೇ ನಾ ಅಕ್ಷರನ ಉದ್ದಕ್ಕೆ ಬರೆಯಂದಾಂಡ ಅವೇ ಸುರುಳಿ ನಮಗೆ ತಿಕ್ಕೊಂಡು ಆಂಡ ತುಳು ಲಿಪಿಟ್ ಇಂಚ ಬರೆಯಪ್ಪ, ಗ್ರಂಥಲಿಪಿಟ್ ಅರ್ಧರ್ಧ ಆರಂಭ ಆಪುಂಡು, ಮೂಜಿ ಸಾಲಂದಾಂಡ ಅರ್ಧರ್ಧ ಆರಂಭ ಆಪುಂಡು, ಅಕೇರಿಗಾನಾಗ ಎಡಬದಿಗೆ ಚೂರು ವೈತಿಪ್ಪುಂಡು. ಈ ರೀತಿಯಾದ ಐನು ಅಕ್ಷರ ನಮ್ಮ ಇನಿ ಕಲ್ತದ ಒಂದೇನು ಗಟ್ಟಿ ಮಲ್ಪಲೆ ವಿರಾಮದ ಬೊಕ್ಕ ಬಾಕಿದ ವಿಷಯದ ಬಗ್ಗೆ ತಿಳಿಯಂಡ್ರೆ ಪ್ರಯತ್ನ ಮಲ್ಪುಗ. ಮಾತೆರೆಗ್ಲ ಸೊಲ್ಮೇಲು ಕೂಡ ನಮ್ಮ ಒಟ್ಟು ಸೇರಿದ ತುಳುತ ಬಗ್ಗೆ, ತುಳು ಲಿಪಿತ ಬಗ್ಗೆ, ತುಳು ನಾಡದ ಬಗ್ಗೆ, ಸೇವೆ ಮಲ್ತಿನಕಲ್ನ ಬಗ್ಗೆ ತಿಳಿಯಂಡ್ರೆ ಪ್ರಯತ್ನ ಮಲ್ಪಡು ಪಂಪನ ಉದ್ದೇಶಡು. ಮಸ್ತ್ ಜನ ನೆಕ್ಕೋಸ್ಕರ ಬೆರಿ ಬೆಂದೇರು, ಮಸ್ತ್ ಜನ ನೆಕ್ ತ್ಯಾಗ ಮಲ್ತದೇರು. ಐಟು ಒಂಜಿ ಪುದಾರ ಯಾನಿನಿ ದೆಪ್ಪರೆಪ್ಪನಂಚಿತ್ತಿನ ನಮ್ಮನೆ ಉಡುಪಿದಾರ ಆಯ್ನಂಚಿತ್ತಿನ ಅರುಣಾಬ್ಜ ಕವಿ ಮೇರ್ನ ಸಾಧನೆ ವಿಶೇಷವಾದುಂಡು. ಇತಿಹಾಸಡ್ ಮೇರ್ನ ಸಾಧನೆ ನಮಕ್ ವಿಶೇಷವಾದ ತೋಜಿದ ಬರ್ಪುಂಡು. ಮುಖ್ಯವಾದ ದಾದ ಅಂದಕ್ಕೆ ಎನ್ನಗ ಅರುಣಾಬ್ಜನ ಮಹಾಭಾರತ ಪಂಡದೆ ಪುದಾರ ಆತಂಡು. ನಿತ್ತ ವಿಶೇಷದಾದ ನಿತ್ತ ವಿಷಯದಾದ ನಿತ್ತ ಬಗ್ಗೆ ತೆರಿಯರೆ ಪ್ರಯತ್ನ ಮಲ್ಪುಗ. ಎಂಕ ಗೊತ್ತಿತ್ತಿನಾತ್ ಯಾನೀರ್ನ ಮಾತಿರ್ನ ದುಂಬು ಅವೆನ್ ದಿಯರೆ ಪ್ರಯತ್ನ ಮಲ್ಪುವೆ. ಒಂಜಿ ಗ್ರಂಥ ಇಪ್ಪುಂಡು, ಐತ ಬಗ್ಗೆ ದಾದನಾ ಗೊತ್ತಿಪ್ಪುಜಿ ದುಂಬು ಯಾನರ ಪಂಡಿಲಕ್ಕನೆ ಅವು ದಾದನ ಒಂಜಿ ಪವಿತ್ರ ಗ್ರಂಥ, ದಾದನ ಒಂಜಿ ವಿಶೇಷವಾಯನಂಚಿತ್ತನ ಮಂತ್ರಗಳು ಅಂಚೆಂಚ ಪಂಡದು ಅವೇನು ಪೂಜೆಗೆ ಮಾತ ದಿವೊಂದಿಪ್ಪೇರು, ಅಡಿಗೆ ಕಟ್ಟದು ಬೊಕ್ಕ ಅಟ್ಟೊಗೆ ಪಾಡ್ದಿಪ್ಪೇರು. ಇಂಚೆಪ್ಪನಾಗ ನೆಟ್ಟೊಂಜಿ ದಾದನ ಇಪ್ಪರೆ ಯಾವು, ವಿಶೇಷವಾಯನಂಚಿತ್ತಿನ ಸಂಗತಿ ಇಪ್ಪರೆ ಯಾವು ಪಂಡದು ಅವೇನು ಐತ ಬಗ್ಗೆ ತೆರಿಯೊಂದು ಆ ಗ್ರಂಥ ಓಲುಂಡು ಅಡೆಗು ಪೋದು ಅವೆನ ನಾಡದು ದೆತ್ತಿನಾರು ವೆಂಕಟರಾಜ ಪುಣಿಚಿತ್ತಾಯರು. ವೆಂಕಟರಾಜ ಪುಣಿಚಿತ್ತಾಯರಿಗೆ ತೆಕ್ಕಿದನಂಚಿತ್ತಿನ ಅಮೂಲ್ಯ ಗ್ರಂಥೊಳೆಡು ಒಂಜಿ ಈ ಅರುಣಾಬ್ಜ ಕವಿನ ಮಹಾಭಾರತ. ಪುತ್ತೂರುದ ಮುಡನೂರು ಪಂಪಿನಂಚಿತ್ತಿನ ಜಾಗಡು ಎಲ್ಲೆನ್ ಕೇಕುಣ್ಣಾಯರ್ ಪಂಪಿನಂಚಿತ್ತಿನ ಒಂಜಿ ಜನತ ಇಲ್ಲಡ್ ಈ ಗ್ರಂಥ ಈ ಪುಣಿಚಿತ್ತಾಯರಿಗೆ ತೆಗೆದಿಪ್ಪುಂಡು. ಒಂದೇನು ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಕಳು ಮಸ್ತ್ ಐತ ಮಿತ್ ಮೋಕಿದೀದು ಅಭಿಮಾನದಿ ಒಂದು ಅವೆನು 2000ನೇ ಇಸವಿಡ್ ಅಚ್ಚಿಪಾಡ್ಪಾವೆರು. ಸಾಧಾರಣ 377 ಪುಟೋಟು ಮಲ್ತಿನಂಚಿತ್ತಿನ ಈ ಬೂಕು ತುಳು ಭಾಷೆಡಿಪ್ಪನಂಚಿತ್ತಿನ ವಿಷಯನ ಕನ್ನಡ ಲಿಪಿಟ್ ವ್ಯವಸ್ಥೆ ಮಲ್ದು ಕೊಡ್ತೇರು. ಆಂಡ ಇಂಚಿತ್ತಿನ ಈದು ಮಲ್ಲ ಗ್ರಂಥನ ಏರು ಓದ್ವೇರು, ಈ ಕಾಲೋಡು ಏರು ಓದ್ವೇರು ದಯಪಂಡ ಮಾತೆಲ್ಲ ಬಿಸಿ ಪಂಪಿನಂಚಿತ್ತಿನೇ ಕಾಲ. ಐಕೋಸ್ಕರವಾದ ಕೆ ವಸಂತ ಭಾರದ್ವಾಜ್ ಮೇರ್ ಅವೇನು ಐತ ಸಾರದಾದ ಉಂಡು, ಮುಖ್ಯ ಮೊತ್ತದಾದ ಉಂಡು, ವಿಶೇಷವಾಯನಂಚಿತನ ವಿಷಯದಾದ ಉಂಡು ಅವೇನು ಮಾತ ಸಾರನದೆತದ ಎಂಚ ನಮ್ಮ ಒಂಜಿ ಸೇಬು ನೆತ್ತ ಮಾತ ಜ್ಯೂಸುನು ಎಡ್ಡೆ ರಸನದೆತದು ಕೊಜಂಟಿನ ಬದಿಗೆ ಪಾಡ್ವನ ಅಂಚನೆ ವಿಶೇಷವಾಯನಂಚಿತ್ತನ ಮಾತ ಒಂಜಿ ಪ್ರತಿ ಒಂಜಿ ಪದ್ಯಲ ಮಸ್ತ್ ವಿಶೇಷವಾಯನಂಚಿತ್ತನ ಇಟ್ಟದಾಲ ನೆಟ್ಟು ಕೊಜಂಟಿ ಇಜ್ಜಿ ಆಂಡಲ ಓದು ನಕಲಿಗೂ ಸುಲಭ ಆವಡು, ನೆತ್ತ ಬಗ್ಗೆ ಚೂರಾಂಡಲ ಗಮನನು ಕೊರಡು, ಎಲ್ಲಿಯ ಬೂಕುನು ಓದರೆ ಒಂದು ಎಲ್ಲಿಯ ಓದೋದು ಮುಗಿಪೊಲಿ ಬಂದು ಮಾತೆಲ್ಲ ಬಿದ್ದಾಡುವ. ಐಕೋಸ್ಕರವಾದ ಅವನಿಗೆ ಎಂಚಾಂಡಲ ಓದೋಡು ಮುಂದೇನು ಓದೋದು ಮಲ್ಲ ಬೂಕುನು ಓದರೆ ಪ್ರಯತ್ನ ಮಲ್ಪೇರು ಪಂಪಿನಂಚಿತ್ತನ ಮನಸ್ಸಡು ವಿಷಯನದಿ ಒಂದು ವಸಂತ ಭಾರದ್ವಾಜ್ ಮೇರೆ ಐತ ಸಾರಾಂಶನ ಮಾತದಿತ್ತದ ಅವೇನು ಕುಡರ ಬೂಕು ಕನ್ಪೇರು. ಅರುಣಾಬ್ಜನ ಮಹಾಭಾರತೋ ಪಂಪಿನ ಪುದಾರಡ್ ಅವಿನ ಬೂಕನು ಪತಂಬ ಇರ್ಪೇರು. ಮಾತ್ರ ಸುರೂಕಾದ ಶೋಧನೆ ಮಲ್ತಿನಾರು ವೆಂಕಟರಾಜ ಪುಣಿಚಿತ್ತಾಯರು. ನೆತ್ತ ಉಲಾಯ್ ಪೊಗಿನಾಗ ನಮಕ್ ತೋಜಿನಂಚಿತ್ತಿನ ಸುರೂತ ಪದ್ಯದಾದ ಅಂದಕ್ಕೆ ಎನ್ನಗ ಪ್ರತಿಯೊಂಜಿ ಗ್ರಂಥದಲ್ಲ ಸುರೂತ ಪದ್ಯ ಮಂಗಳಾಚರಣೆ ಪದ್ಯ ನೆಟ್ಟಲ ಮಂಗಳಾಚರಣೆ ಪದ್ಯ ನಮಕ್ ತಿಕ್ಕೊಂಡು
ಮಂಗಳಾಚರಣೆ ದಾದ ಉಂಡು ಒಂದು ಪನ್ನಗ ಕವಿ ಉಲ್ತಾಯ ಪನ್ಪಿನಂಚಿತ್ತಿನ ವಿಷಯ ನಮಗೆ ತಿಳಿದು ಬರ್ಪುಂಡು. ಸುರೂತ ಮಂಗಳಾಚರಣೆಡು ಕವಿ ಉಪಯೋಗ ಮಲ್ಪಿನಂಚಿತ್ತಿನ ರಡ್ಡು ಮೂಜಿ ಶಬ್ದಗಳು. ಮಜಕಂಠ ಪ್ರಿಯೆ ಪನ್ಪಿನಂಚಿತ್ತಿನ ಒಂಜಿ ಶಬ್ದ, ಕುಡುಂಜಿ ಭುಜಂಗಾಭರಣೆ ಪನ್ಪಿನಂಚಿತ್ತಿನ ಒಂಜಿ ಶಬ್ದ. ಮಜಕಂಠ ಪ್ರಿಯೆ ಪಂಡ ವಿಷ್ಣುನು ತೆರಿಪಾವಿನಂಚಿತ್ತಿನ ವಿಷಯ, ಭುಜಂಗಾಭರಣೆ ಪಣ್ಣಗ ಈಶ್ವರ ದೇವರನ್ನು ತೆರಿಪಾವಿನಂಚಿತ್ತಿನ ವಿಷಯ. ಈ ರಡ್ಡು ದೇವರಿಗೆ ಯಾನು ಮಸ್ತ್ ಪ್ರೀತಿಡು ಖರ್ಜೂರದ ನೈವೇದ್ಯ ಮಲ್ಪಾವೆ ಪಂಡದು ಈ ಕವಿ ಮಂಗಳಾಚರಣೆಡು ಪನ್ಪೆ. ವೈಕೋಸ್ಕರ ತನ್ನ ಆ ಗ್ರಂಥ ಪೊರ್ಲುಡು ಅಕೇರಿ ಮುಟ ಪೊರ್ಲುಡು ಬರೆಪಿಲಕ್ಕ ದೇವರು ಅನುಗ್ರಹ ಮಲ್ಪಡು ಪಂಡದು ನಿರ್ದ ಅವರ ಗೊತ್ತಾಪುಡು. ಶಂಕರ ಬೊಕ ನಾರಾಯಣ ದೇವರು ನಮ್ಮ ಈ ಜಾಗಡಿಪ್ಪುನಂಚಿತ್ತಿನ ಕೊಡವೂರುಡು ಅಂಚರ್ದ ಅವರ ಕೊಡವೂರುದ ಅರುಣಾಬ್ಜ ಕವಿ ಪನ್ಪಿನಂಚಿತ್ತಿನ ವಿಷಯ ನಮಗೆ ತಿಳಿದು ಬರ್ಪುಂಡು. ಪದ್ರಾಡ್ನೆ ಪದ್ಯಡು ಈ ಗ್ರಂಥ ಏಪ ಆತಂಡ್ ಪಂಪಿನಂಚಿತ್ತಿನ ವಿಷಯ ನಮಗೆ ತಿಳಿದು ಬರ್ಪುಂಡು. ಒಂದು ಕಾವ್ಯದ ಜಾತಕ ಪದ್ಯ ಪಂಡದ ನಮಗೆ ಪನ್ರೆ ಆಪುಂಡು. ನೆತ್ತ ಪ್ರಕಾರ ನಮಗೆ 1383 ಈ ಗ್ರಂಥದ ತಯಾರಾಜನ ವರ್ಷ ಪಂಡದ ನಮಗೆ ತಿಳಿದು ಬರ್ಪುಂಡು. ನೆಕ್ ಬಲದಾದ ನಮ್ಮ ದಾದ ಕ್ರಾಸ್ ಚೆಕ್ ಮಲ್ಪನಿಂದ ಪನ್ಪದೆ ಆ ಪ್ರಕಾರವಾದ ನೆಕ್ ಬಲದಾದ ಅಂದು ಪನ್ನಗ ಮೂಡಿಲ್ನಾರು ವನಜಾರಿ ಸಮಯ ಶಿವ ನೆಡುಂಬುರಾರು ಪಣಪಿನಂಚಿತ್ತಿನ ಒಂಜಿ ಪದ್ಯದ ಸಾಲು ನೆಟ್ಟು ನಮಗೆ ತೋಜರಿ ತಿಕ್ಕೊಂಡು ದಾದಾಂದು ಪನ್ನಗ ಶಿವ ನೆಡುಂಬುರಾರು ಪಣಪಿನಂಚಿತ್ತಿನ ಒಂಜಿ ಅರಸನ ಉಲ್ಲೇಖ ನೆಟ್ಟು ಬರ್ಪುಂಡು. ಐಕ್ ಪ್ರತಿಯಾದ ಐಕ್ ಸರಿಯಾದ ಕುಡಂಜಿ ಕಡೆ ನಮಗೆ ತೂನಗ ಬೆಣಗಲು ಕೈತೊಲು ಶಾಸ್ತಾವು ಶಾಸನ ನಮಕೊಂಜಿ ತಿಗದಿಪ್ಪುಂಡು. ಅವು ಕ್ರಿಸ್ತಶಕ 1383 ತಿಗದಿಪ್ಪುನಿ ಆಂಡ ಐತೊಟ್ಟುಗು ಕುಡಂಜಿದಾದ ಆ ಶಾಸನೋಗ್ಲ ಶಿವ ನೆಡುಂಬುರಾರು ಪನ್ಪಿನಂಚಿತ್ತಿನ ಅರಸರಗಳ ಸಂಬಂಧ ಉಂಡು. ಅಂಚಾದಿಪ್ನಾಗ ಶಾಸನೊಡ್ಲ ಈ ಇಸವಿ ಉಲ್ಲೇಖ ಉಂಡು, ಐತೊಟ್ಟುಗು ಪದ್ಯೊಡ್ಲ ಉಲ್ಲೇಖ ಉಂಡು. ಅಂಚಾದಿಪ್ನಾಗ ಒಂದು ಖಂಡಿತವಾದ ಒಂದು ಸತ್ಯಾಂಶ ವಿಷಯನೇ ಪಂಡದ್ ನಮಗೆ ಕ್ರಾಸ್ ಕನೆಕ್ಷನ್ ಮಲ್ಪನಾಗ ಕ್ರಾಸ್ ಚೆಕ್ ಮಲ್ಪನಾಗ ವಿಷಯ ಗೊತ್ತಾಪುಂಡು. ಒಂದು ಕಾವ್ಯ ಆಚರಣಚಿತ್ತಿನ ಇಸವಿ 1383 ಪಂಡ್. 13ನೇ ಪದ್ಯಡು ಒಂಜಿ ಸಾಲು ಬರ್ಪುಂಡು. ರಾಜ್ಯನು ಆಡಳಿತ ಮಲ್ಪನಂಚಿತ್ತಿನ ರಾಜ್ಯನು ಪೊರ್ಲುಡು ತೂವೊಂದಿಪ್ಪನಂಚಿತ್ತಿನ ವಿಜಯನಗರದ ಅರಸೆ ಹರಿಯಪ್ಪನ ಅನುಗ್ರಹದ ಅವರ ಆಯಗ ಇಷ್ಟಾಪಿಲಕ್ಕ ಯಾನ ಸಂಭವ ಪರ್ವದ ಒಂತೆ ಭಾಗನು ಯಾನ ಕಾವ್ಯರೂಪಡು ಬರೆಪೆ ಪಂಡದ ಅರುಣಾಬ್ಜ ಕವಿ ಅವನ ಒಂಜಿ ಪದ್ಯಡು ಬರೆದಿಪ್ಪೇರು. 13ನೇ ಪದ್ಯಡು ಬರೆದಿಪ್ಪೇರು. ನೆಟ್ಟು ದಾದ ಮಾತ ವಿಷಯ ಉಂಡು ಒಂದು ಪನ್ನಗ ಮಹಾಭಾರತದ ಆದಿ ಪರ್ವದ ಸಂಭವ ಪರ್ವಡ್ದು ಕಾಂಡವ ದಹನ ಪರ್ವ ನೆಟೆ ಬರ್ಪಿನಂಚಿತ್ತಿನ ಪದ್ರಾಡ್ ಉಪಪರ್ವಳ್ನ ಕಥೆನ ಈ ಗ್ರಂಥಡು ಅರುಣಾಬ್ಜ ಕವಿ ನಮಗೆ ಕೊಡ್ತೇರೆ. ಕವಿ ಮಸ್ತ್ ಪೊರ್ಲುಡು ಬರೆತೇರೆ. ಕುಮಾರವ್ಯಾಸನ ಗ್ರಂಥಗೂ ಸರಿಯಾದ ತೂಪಿಲಕ್ಕ ಬರೆತೇರೆ. ಕೆಲವು ಕಡೆಟು ಕುಮಾರವ್ಯಾಸನ ಶಬ್ದೊಳೆನ ಉಪಯೋಗ ಮಲ್ತೊಂದು ಕುಮಾರವ್ಯಾಸನ ವಿಷಯನ ವಿಸ್ತರಿತದ ಬರೆತೇರೆ. ಕೆಲವು ಕಡೆಟ್ ಹೆಂಗೆ ಈತೆ ಪಾಪು ಯಾನ್ ಈತೆ ಪಂಡ್ರಿಪಿದಾಡ್ದೀನಿ ಪಂಡದು ಕೆಲವು ಕಡೆಟ್ ಕಿಂಚಿತ್ ಮಲ್ತದ ಬರೆತೇರೆ. ನೆಟ್ಟು ಈ ಭಾಷೆಡು ಪೊರ್ಲುಂಡು ಐಟು ವ್ಯಾಕರಣ ನಿಯಮ ಧಾತು ಪ್ರತ್ಯಯ ವಾಕ್ಯ ಶೈಲಿ ಮಾತಲ ಮಸ್ತು ಪೊರ್ಲುಡು ನಮಗೆ ತುವರೆ ತಿಕ್ಕೊಂಡು ಈ ಗ್ರಂಥೊಳೆಡೆ ಮುಖ್ಯವಾದ ನಮ್ಮ ರಡ್ಡು ಮೂಜಿ ಅಂಶನ ತೂಕ ರಳಾಕ್ಷರ ಪ್ರಯೋಗ ಪಂಡದ ಪಿರಪ ನಮಗೆ ತುವರೆ ತಿಕ್ಕೊಂಡು ಅವು ಇಂಚೆಪ್ಪುಂಡು ಒಂದು ಪನ್ನಗ ಈ ರೀತಿಯಾದ ಇಪ್ಪುನಂಚಿತ್ತನಂಜಿ ವ್ಯವಸ್ಥೆ ಒಂದು ರಳಾಕ್ಷರ ಪಂಡದ ನಮ್ಮ ಪನ್ಪ ಒಂದೇನು ಈ ಗ್ರಂಥಡು ಉಪಯೋಗ ಮಾಡ್ತದೇರು ಇಂಚ ಕುಳಿಯಿಂದ ಬರೆನಾಗ ಲೀ ಬರೆಪು ನಡೆಗೆ ಇಂಚ ಬರ್ಪುಂಡು ಈ ಅಕ್ಷರ ಉಪಯೋಗ ಮಲ್ಪೇರು. ಅಂಚನೆ ಬುಲಿಪು ಒಂದು ಪನ್ನಗ ಲಾ ಅಕ್ಷರ ಬರೆಪು ನಡೆಗೆ ಒಂದೇನು ಉಪಯೋಗ ಮಲ್ಪೇರು ಅಂಚ ರಳ ಅಕ್ಷರ ಒಂದು ಈ ಕಾಲಡು ಮಸ್ತ್ ಕಮ್ಮಿ ಒಂದು ಬೈದಂಡು ಐದು ಬೊಕ್ಕ ಮಸ್ತ್ ಕಮ್ಮಿ ಆದ ಬೊಕ್ಕ ಬುಡ್ದು ಪೋತುಂಡು ಪಂಡು ನಮಗೆ ತೆರಿಯಾರ್ತಿಕೊಂಡು ಅಂಡ ಈ ಗ್ರಂಥಡು ಈ ಅಕ್ಷರ ಉಪಯೋಗ ಮಲ್ತದೇರು. ಕುಡಂಜಿ ತುಳುತ ಕಾವ್ಯ ಗ್ರಂಥುಳೆಡು ಮಾತ ಒಂಜಿ ಸ್ಟ್ ಪಂಪಿನಂಚಿತ್ತನ ಒಂಜಿ ಧ್ವನಿಮಾ ನಮಕ್ ಉಪಯೋಗ ಆಪಿನ ತಿಕ್ಕದಿಪ್ಪುಂಡು. ಒಂದೇನು ಏನು ಪಂಪಿನಡೆಗೆ ಸ್ಟೇನ್ ಪಂದು ಪನ್ಪೇರೆ ಅಂಚನೆ ಎರಡು ಪಂಪಿನಡೆಗೆ ಸ್ಟೆರಡ್ ಅಂದು ಪನ್ಪೇರೆ ಈ ಅಕ್ಷರ ಒಂಜಿ ಉಪಯೋಗ ಆದಿಪ್ಪುಂಡು. ಅವು ಈ ಗ್ರಂಥ ನಮಕ್ ತುವರೆ ತಿಕ್ಕೊಂಡು ಬೊಕ ಸಂಧಿಳು ಕೆಲವು ಆವು ಪ್ರತ್ಯಯಗಳು ವಿಶೇಷ ಪದಪ್ರಯೋಗಗಳು ಛಂದಸ್ಸು ಮಾತಲ ನೆಟ್ಟು ನಮಕ್ ಪೊರ್ಲುಡು ನಮಕ್ ತುವರೆ ತಿಕ್ಕೊಂಡು ಈತ ಮಾತ ವಿಷಯಗಳು ನೆಟ್ಟುಂಡು. ಮಹಾಭಾರತ ಉಂಟು ಸಂಭವ ಪರ್ವಂತ ಗ್ರಂಥ ಅಂತ ಪಾಠ ಸಾರತ್ತ 657 ಪಂಪಿನಂಚಿತ್ತನ ಒಂಜಿ ವಿಷಯ ನೆಟ್ಟು ನಮಕ್ ಬರ್ಪುಂಡು. ದಾದಾಂದ ಪನ್ನಗ ಯಾನು ಈತ ಬರೆತೆ 1000
657 ಪಂಪಿನ ಚಿತ್ರ ಒಂಜಿ ಉಪಯೋಗ ಮಲ್ತದೇರು ಒಂಜಿ ಸಾಲಡ್ ಬರ್ಪುಂಡು ಆಂಡ ನಮಕ್ ಅವು ದಾದ ಪನೊಂದುಲ್ಲೆರು ಯಾನ್ ಈತೇನು ಬರೆತೆ ಪಂಡದು ತೆರಿಪಾವುಂದುಲ್ಲೆರು ಆಂಡ ನಮಕ್ ಆತ ತಿಕ್ಕುದುಜಿ ಅಂಚರ್ದಾರ ಒಂಜಿ ವಿಷಯ ದಾದ ಅಂದು ಪನ್ನಾಗ ಒಂಜ ಆರು ಬರೆಯೊಂದು ಪೋನಾಗ ದಾದನ ಸಮಸ್ಯೆ ಅದು ಉಂತಾದೇರು ಅವು ಕಂಪ್ಲೀಟ್ ಮಲ್ತುಜೇರು ಅತ್ತಡ ಕಡೆ ಮುಟ್ಟ ಎತ್ತದುಜಿ ಅತಡ ನಮಕ್ ಆತ ಭಾಗ ತಿಕ್ಕದುಜಿ ಅವು ನಷ್ಟ ಆದ ಪೋತುಂಡು ರಡ್ಡೆರ್ದು ಒಂಜಿ ವಿಷಯ ಅಂಚಾದಿಪ್ಪನಾಗ ಆರೇ ಬರೆತಿನ ಚಿತ್ರನ ಸಾಲು ದುಂಬಿಪ್ಪನ ಇಪ್ಪನ ಇರ್ದ ಅವರ ಈ ಒಂಜಿ ಗ್ರಂಥದ ಬಗ್ಗೆ ಚೂರು ಜಿಜ್ಞಾಸೆ ಉಂಡು ಒಂಜ ಕಂಪ್ಲೀಟ್ ಆತಜಿ ಅತಡ ನಮಕ್ ಆ ಭಾಗ ತಿಕ್ಕದುಜಿ ಪನ್ಪಿನ ಚಿತ್ರನ ವಿಷಯ ವಿಷ್ಣುತುಂಗೆ ಪನ್ಪುನಂಚಿತನ ವರಿ ಮಹಾವಿದ್ವಾಂಸೆ ಮಹಾಕವೀಂದ್ಯ ಪನೊಲಿ ಆ ಜನತ ಉಲ್ಲೇಖ ನಿಟ್ಟ ಆತಜಿ ಪ್ರತಿವರಿಲ ಕಾವ್ಯನ ಬರೆಯನಾಗ ಐಡಿದ ಪಿರಪದ ಏರ್ ಮಾತ ಮಹಾಕವಿ ಕುಳ್ಳಿರ್ ಅಕಲೇನ ಮಾತ ಅವಳು ಮೆನ್ಷನ್ ಮಲ್ಪೇರ ಬರೆಪವೇರ್ ಮೇರ್ ಯಾನ್ ಮುಕುಲೆಗ್ ಕೈ ಮುಗಿಪೆ ಮುಕುಲ ನೆನವರಿಕೇಡು ಬರೆಪ ಇಂಚ ಮಾತ ಪನ್ಪೇರ ಅಂಡ ವಿಷ್ಣುತುಂಗನ ಪುದಾರ ಮೂಲ ಮೆನ್ಷನ್ ಮಲ್ದಿತ್ತು ಜೇರು ಅಂಚಾದಿಪ್ಪ ನಮ್ಮ ದಾದ ಎನ್ನುಲಿ ಇರುವೆರ್ಲ ಸಮಕಾಲೀನರು ಇತೆ ಒಂಜೇ ಪ್ರಾಯದಕ್ಲೇನ ಅಪನಗ ದಾಲ ಪನ್ಪಿನ ವ್ಯವಸ್ಥೆ ಬರ್ಪುಜಿ ಅಂಚಾದಿಪ್ಪನಾಗ ಮುಕುಲು ಇರುವೆರು ಸಮಕಾಲೀನರು ಪನ್ಪಿನಂಚಿತ್ತನ ವಿಷಯ ನಮ್ಮ ತೆರೆಯೋನೊಲಿ ಅರುಣಾಬ್ಜಿ ಮಸ್ತ್ ಪುಗರೆನಂಚಿತ್ತಿನ ಜನ ಏರಂದು ಪನ್ನಗ ಹರಿಯಪ್ಪೆ ಪನ್ಪಿನಂಚಿತ್ತನ ಅರಸೆ ಈ ಜನ ಇಮ್ಮಡಿ ಹರಿಹರೆ ಪನ್ಪಿನಂಚಿತ್ತನ ಮಹಾ ಬಿರುದನು ಪಡೆತಿನಾರು ಆರ್ಲ ಈ ಅರುಣಾಬ್ಜ ಕಬಿಲ ಒಂಜೇ ಕಾಲದಾರ ಪಂಡದ ಈ ಗ್ರಂಥೊಡ್ ನಮಗೆ ತೆರೆದು ಬರ್ಪುಂಡು ಕುಡೊಂಜಿ ನಮ ಅಕೇರಿಗಾನಗ ಮಸ್ತ್ ವಿಶೇಷವಾದದಾದ ತೆರೆಯೋನೊಲಿ ಎಂದು ಪನ್ನಗ ಪ್ರತಿ ಒಂಜಿ ಗ್ರಂಥ ಬರೆಯಬೋಕ ಫಲಶ್ರುತಿಯಿಂದ ಬರ್ಪುಂಡು ಒಂಜಿ ಮಂತ್ರದ ಬರೆದು ಅಕೇರಿಗೆ ಫಲಶ್ರುತಿಯಿಂದ ಬರ್ಪುಂಡು ನೆಟ್ಟಲ ಕವಿ ಫಲಶ್ರುತಿಯನ್ನು ಬರೆತೆ ದಾದ ಅಂದು ಪನ್ನಗ ಈ ಗ್ರಂಥನ ಓದುಂಡ ದಾದ ಮಾತ ದೇವರ ಅನುಗ್ರಹ ಮಲ್ಪೆರ ಎಂದು ಪನ್ನಗ ಗಂಗಾ ಸ್ನಾನದ ಫಲ ನಮಕ್ ತಿಕ್ಕೊಂಡು ಶಂಕರನಾರಾಯಣ ದೇವರನ್ನ ಪೂಜೆ ಮಲ್ತಿನ ಫಲ ಮಲ್ಪಾಯಿನ ಫಲ ನಮಕ್ ನೆಟ್ಟು ತಿಕ್ಕೊಂಡು ಕನ್ಯಾದಾನದ ಫಲ ತಿಕ್ಕೊಂಡು ಅಂಚನೆ ನಿತ್ಯ ಅನ್ನದಾನ ಮಲ್ತಿನ ಚಿತ್ತನ ಪುಣ್ಯ ಫಲ ನಮಕ್ ಅನುಗ್ರಹ ಆಪುಂಡು ಒಂದು ಪಂತೇರು ಐತೊಟ್ಟುಗು ಕುಮಾರವ್ಯಾಸನ ಪದ್ಯನ ಓದುಂಡ ಒಂಜೊಂಜಿ ಪದ್ಯಗ ದಾದ ಫಲ ಉಂಡ ಈ ಗ್ರಂಥದ ಒಂಜೊಂಜಿ ಅಕ್ಷರನು ಓದುಂಡಲ ಆ ಫಲ ಉಂಡು ಒಂದು ಒಂಜಿ ವಿಶೇಷವಾಯಿನಂಚಿತ್ತನ ಉದ್ಗಾರ ದೆಪ್ಪೆರೆ ಅವು ತಾನು ದೇವರೇನು ದುಂಬುದೀದು ಬರೆ ನೆಡ್ದವರ ದೇವರು ಅನುಗ್ರಹ ಮಲ್ಪೇರು ಪನ್ಪಿನಂಚಿತ್ತನ ನಂಬೊಳಿಗೆಡು ಆರು ಈತ ಮಾತ ವಿಷಯನ ಪನ್ಪೇರು ಈ ಪ್ರಕಾರವಾದ ಒಂಜಿ ಗ್ರಂಥದ ಬಗ್ಗೆ ತಿರುವಂಡ್ರೆ ಪ್ರಯತ್ನ ಮಲ್ತದ ಪುಸ್ತಕ ನಮಕ್ ಮಾತುಗಳೆಟ್ಲ ತಿಕ್ಕೊಂಡು ಅಕಾಡೆಮಿಡ್ಲ ತಿಕ್ಕೊಂಡು ಅಂಚಾದಿಪ್ಪನಾಗ ಗ್ರಂಥನ ಸುರು ಕೆಲ್ಲೆ ಬೂಕು ದೆತೊನ್ಲೆ ಐತ ಬಗ್ಗೆ ತೆರೆಯೊಂಡ್ರೆ ಪ್ರಯತ್ನ ಮಲ್ಪುಲೆ ಬೊಕ್ಕ ಮಲ್ಲ ಬೂಕದ ಬಗ್ಗೆ ಗಮನನ ಕೊರ್ಲೆ ಅಂಚಾದಿಪ್ಪನಾಗ ವಿಶೇಷವಾದ ತೆರೆಯೊಂಡ್ರೆ ಪ್ರಯತ್ನ ಮಲ್ಪಗ ಮಾತಿರಗ್ಲ ಸೊಲ್ಮೇಲು